ಬೊಕ್ಕ ಆರ್ ಸತ್ಯಣ್ಣಮ್ಮ ಆರ್ನ ಪಾತ್ರ ವಿಲನ್ ಪಾತ್ರ ಮಸ್ತ್ ಖುಷಿ ಆಂಡ್ ಅತ್ತಿ ಪತ್ತು ನಾವು ಸರಿ ಅತ್ತಿ ಲಕ್ಷ್ಮಿ ಅಲ್ಲ ನಿನ್ನ ಅಮ್ಮಲ ಬತ್ತಿನತ ನಾಗಪ್ಪಿ ನಾಗಪ್ಪನ ಆಕ್ಟಿಂಗ್ ಸೂಪರ್. ನಾಗಪ್ಪನ ಕುಡಂಗಿ ಮೋನೆ ನೀ ಕೂತುಜಾ ನೀ ನನಯಾನಿಂಚನೆ ಬದುಕೆರೆ ಬುಡ್ಪೆ ಬಂದು ಎನ್ನೋರ್ಜಿ ಲಕ್ಷ್ಮಿ ಬದುಕೆರೆ ಬುಡ್ಪೆ ಬಂದು ಎನ್ನೋರ್ಜಿ ಅವೇ ಪ್ರಕಾರ ವಿಲ್ಲನ್ ಆ್ಯಕ್ಟಿಂಗ್ ರಡ್ ಅಂತ ನಾಗಪ್ಪನ ಆ್ಯಕ್ಟಿಂಗ್ಲ ಟಾಪ್ ಆಯ್ತು ನಾವು ನಿನ್ನ ಏಟಿಗೆ ಪಡೊಂದಿಲ್ಲ ಲಕ್ಷ್ಮಿ ಕೊಲ್ಲುಡು ಮನಿ ಪಲ್ಲೆ ಒಪ್ಪಿಯಾಡು ಚಿರವಿನಿ ಬಲಾತ್ಕಾರ ಮನ್ಪಡಾವು ವಿಲನ್ ಅಂತೂ ನಮಗೆ ಗೊತ್ತಿತ್ತು ಸತ್ಯ ಇದೆ ಭಾಷೆ ವಿಲನ್ ಸೂಪರ್ ಆತ ಸತ್ಯಣ್ಣನ ಶ್ರೀ ಟಾಪ್ ಸೂಪರ್ ಆತ పండిని చిత్త జన్మమిత్తు కేసాడక ఐకి ఏరియా జవాబారి ಹೀರೋ ಆಕ್ಟಿಂಗ್ ವಿಲನ್ ಆಕ್ಟಿಂಗ್ ಸೂಪರ್ ವೆರಿ ನೈಸ್ ಆಕ್ಟಿಂಗ್. ಬೊಕ್ಕ ನಮ್ಮ ವಿಲನ್ ಅಂತ ನಾಗಪ್ಪನ ಪಾತ್ರ ಪಾಡ್ದಿನ ನಮ್ಮ ಸತ್ಯನ ಎಡ್ಡೆ ಪಾತ್ರ ఉన్నత ನಾಗಪ್ಪೆ ಇನ್ನಿತ ನಾಟಕದ ವಿಲನ್ ಗೊತ್ತುಂಡತ ಎಂಚಾತನ ಆಕ್ಟಿಂಗ್ ಓ ಸೂಪರ್ ಯಾಲ್ಲ ತುಬ್ಬ ಆಂಡೋ ಬೇಂಡೋ ಎಲ್ಲೆದ್ದು ಬೊಕ್ಕ ಲಕ್ಷ್ಮಿಗೆ ಇರ ಬುಗಿರ ಕೊರ್ಪಿನವು ಬಂದ ವಿಲನ್ ಎಲ್ಲ ಬಾರಿ ಲೈಕ್ ಆಯ್ತು ನನಗೆ ನಾನು ನೆಕ್ಸ್ಟ್ ಮೂವಿ ಇಡ್ಲ ಚಾನ್ಸಸ್ ತಿಕ್ಕು ಪಾವು ಲಕ್ಷ್ಮಿ ಮಣ್ಣು ಪಾಲಾದು ಪಾವು ಇತ್ತೆ ಪನ್ನದೆ ಇನ್ನೊಮ್ಮೆ ನಿನ್ನನ್ನು ಏರು ಬಚ್ಚ ಮಲ್ಪೆರ ಬರ್ತ ಬಂದು ಸತ್ಯಣ್ಣ ಎಂಚಾಂಡ್ ರಾಮ ಸೂಪರ್ ಜನಗಳ ರಿಯಾಕ್ಷನ್ ಎಂಜಾಯ್ ಮಾಡ್ತೇನೆ ಮ್ಯಾಚ್ ಮಾತಾಡಿಲ್ಲ ಸಪೋರ್ಟ್ ಮಾಡ್ತೀನಿ